ಏನ ಕಣ್ಣದ ಅವಸ್ಥೆದಲ್ಲೇ ಒಟ್ರಾಸಿ ಕಣ್ಣು ಬೇನುಂಡು ಇಂಕೆ ನನವೆ ಒಂಚೂರು ದಿನ ವ್ಲಾಗ್ ಇಪ್ಪುಜಿ ಒಂಜಿ ವಾರ ಜಾಸ್ತಿ ಎನ್ಮ ದಿನ ಆಂಡಿ ನಿಕ್ ಕಣ್ಣು ಸ್ಟಾರ್ಟ್ ಆದ್ ಕಣ್ಣು ಜ್ವರ ಅಂಡ್ ಕಾರ್ ಬೇನೆ ಆಂಡ್ ಇದು ಕೂಡ ಕಣ್ಣು ಗ್ಯಾಪ್ ಕುರ್ದು ಇರಿಟೇಟ್ ಮಂತ್ ಒಂದುಂಡು. ಇದು ಕಂಟಿನ್ಯೂಯೇಷನ್ ವ್ಲಾಗ್ ಗೈಸ್ ಮುರಾಣಿ ಇಲ್ಲ ಡೇ ಮೇ ಬಿ ಎಂಡ್ ಆದಿತ್ತು ಟೆಂಪಲ್ ಪೋಪುನ ಮನ್ಪೆ ಬಂದಿತ್ತೆ ಬಟ್ ಮನ್ಪೆರ ಆಯ್ಸಿ ಏನ ಕಣ್ಣದ ಅವಸ್ಥೆದಲ್ಲೇ ಕೊಡ ಲೈವ್ಗೆ ಬರ್ತಿನಕ್ಲೆ ಗೊತ್ತಿಪ್ಪು ಒಂದು ವ್ಲಾಗ್ ಬಂದಾಗ ಮಾತ್ರ ಸೋಮವಾರ ಹಾಕೊಂಡದ ಅದನ್ನ ಗೊತ್ತಿಜೆ ಇಂಕ್ ಒಟ್ರಾಸಿ ಕಣ್ಣು ಬೇನುಂಡು ಇಂಕೆ ಒಂದು ಸಬ್ಸ್ಕ್ರೈಬರ್ ಪಂಡೇರು ಇಂಕೊಂಚು ಅಕ್ಕ ಪಂಡೇರು 2 ಜನ ಪಂಡೇರು ಕೊತ್ತಂಬರಿ ಪೊದಲು ಪದ ನೀರು ಕಣ್ಣು ಬಿಡ್ಲೇ ಬಂದಂದು ಸೊ ಬುಡಿಯೇ ಅಂತ ಜೋರು ಬೇನೆ ಅವನುಂಡು ಇಲ್ಲಿಗೆ ಈ ಕಣ್ಣು ತುಲೆ ಸಿದಿಸ್ ಸರಿ ಯಾನ್ ವ್ಲಾಗ್ ನನ್ನ ಕನ್ಶೂರ್ ಮತ್ತು ಆಡ್ನ ಮಿನಿಮಮ್ ಪಂಡ ಕ್ಲಿಯರ್ ಲಾಪುಜಿ ಜಾಸ್ತಿ ಬೇಗ ಹುಷಾರಾಂಡೆ ಅವ್ರ ಇಂಕ ಕಣ್ಣು ಓಲಾವು ಈ ಕಣ್ಣತ್ತು ಬಿಕಾಸ್ ಒಂಜಿ ಪಿದೈ ಪೋನ ಡಸ್ಟ್ ತಾಗುನ ಅವು ಜೋರಾಪುಂಡು ಕೂಡ ಇವನ್ ಬಸ್ಟ್ ಪೋನಾಗ ಮಾತ ಮೊನೆ ತೂಪೇರು ನರಕ್ಕಾಪುಂಡ ಅಂಚ ಗಡಿ ಸ್ಪೆಕ್ಸ್ ಲೇಚಿ ಎಂಡ ಇಜಿನ ಸ್ಪೆಕ್ಸ್ ಅಂಡೆಲ್ಲ ಪಾಡ್ದು ಎಂಚಿ ಇನ್ನು ಏನ ಎಕ್ಸ್ಟ್ರಾ ಲೀವ್ ಅಂಚ ತೂಂಡ ಎನ್ನೆಲ್ಲ ಲೀವ್ ಮುಗಿದೀನಿ ಎಕ್ಸ್ಟ್ರಾ ಲೀವ್ ಮಂತೀನಿ ನಾನು ಎಲ್ಲೆಲ್ಲ ಲೀವ್ ಮಂತುಂಡ ಪೆಟ್ಟು ತಿನ್ನೋಡ ಅದೆಲ್ಲ ಸಂಡೆ ಡ್ಯೂಟಿ ಉಂಡು ಇಂಕ್ ಎಲ್ಲ ಪೋಡೆ ಹಾಪುಂಡು ಆಫೀಸಿಗೆ ಈ ಕನ್ನಡದಾದ ಓದೆ ಅದರ ಸರಿ ಇದಕ್ಕೊಂದು ಬ್ಲಾಗ್ ಕಂಟಿನ್ಯೂಷನ್ ಇಜ್ಜಿ ಮೇ ಬಿ ಯಾನಿಡೆಗೆ ಎಂಡ್ ಮಂತ್ ಕೊಡ್ದ ಬ್ಲಾಗ್ಲ ನೀತೆಲ್ಲ ಪಾಡಿ ಸೊ ಹೊಸತು ಅಂತ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ನನ್ನ ಹುಷಾರಾಗ್ಬೇಕು ಏನು ಬ್ಲಾಗ್ ಮಾಡ್ಬೆ ಹ್ಯಾಪಿಂದ ಚೂರು ವೆಯ್ಟ್ ಮಾಡ್ಲೇ ಅವೆ ನಮಸ್ತೆ ಮಾತಾಡಿ ಬ್ಲಾಗ್ ಕೊಡೋದ ಬ್ಲಾಗ್ ತೂದಿ ಬರ್ನಿಕ್ಕಲು ಮೊಬೈಲ್ದ ಬಂತನ ಇನ್ನಿ ಅಂಚೆ ನಿಂತು ಫಸ್ಟ್ ಒಂಜಿ ಕ್ಲಿಪ್ ಪಾಡಿ ನಿಕ್ಕಲು ಅವು ಕೊಡೆತ್ತು ಮುರಣಿದ ಬ್ಲಾಗ್ ಅವು ನನವೆ ಒಂಚೂರು ದಿನ ವ್ಲಾಗ್ ಇಪ್ಪುಜಿ ఆయన ಪಂಡನೆ ಆನಿತ ವ್ಲಾಗ್ ಅಂತ ನಾನು ಕಣ್ಣು ನನಗೆ ಗೊತ್ತಾವು ಇಪ್ತೆ ಒಂಚೂರು ಓಕೆ ಬಟ್ ಕಾಂಡೆ ಬಸ್ಟ್ ಬನ್ನಾಗ ನೆತ್ತಲ ಕಾಪುಂಡು ಏನು ತೂತಿರ ಬಂದು ಗೊತ್ತುಜಿ ಬಸ್ಸಲ್ಲಿ ತೂದಿಪ್ಪೇರು ಸಬ್ಸ್ಕ್ರೈಬರ್ ಹಾಕಲಿ ತೂದಿಪ್ಪಾರು ಮೇ ಬಿ ಗೊತ್ತುಜಿ ಅಂಕ್ ಕಣ್ಣು ಒಟ್ರಾಸಿ ಇಪ್ಪುಂಡು ಮಸ್ತ್ ಕ್ಲೋಸ್ ಆದಿಪ್ಪುಂಡು ಫುಲ್ ಮುಲ್ಪ ಕಣ್ಣೆಲ್ಲ ಇಪ್ಪುಂಡು ಇತ್ತೆ ಚೂರು ಇತ್ತೆ ಗಾಳಿ ತಾಗದು ಕಣ್ಣು ಓಪನ್ ಮಂತ್ ಬಂದಿತ್ತೆ ಚೂರು ಓಕೆ ಆಗ್ತಂಡು ಅದು ಗೊತ್ತಾಪುಜಿ ಸೊ ನಾನು ಒಂಚೂರು ದಿನ ಬ್ಲಾಗ್ ಇಪ್ಪುಜಿ ಅಡ್ಜಸ್ಟ್ ಮನ್ಪೋರು ಬಂದಿನದೆ ಹೊರಣಿ ಲೈವ್ ಬರ್ತಿತ್ತನಲ್ಲ ಅಂಚೆ ಅರ್ಧ ಸ್ಟಾಪ್ ಆಂಡ ಚೂರು ನೆಟ್ವರ್ಕ್ ಪ್ರಾಬ್ಲಮ್ ಇತ್ತಂಡು ನಾನು ನೆಕ್ಸ್ಟ್ ಲೈವ್ ಮೇ ಬಿ ಏಪಲ್ ಪೋಪಂಡ ಆನ್ 29th ಮೇ ಬಿ ಲೈವ್ ಗೊತ್ತುಜಿ ಬೇಕು ಐದು ದುಂಬಾರೆಲ್ಲ ಚಾನ್ಸಸ್ ಇಪ್ಪು ಗೊತ್ತುಜಿ ಅದು ಬಂದಂದು ಅಂಚ ಒಂಚೂರು ದಿನ ನನ್ನ ವ್ಲಾಗ್ ಇಜ್ಜಿ ಅವ ಇನ್ಫಾರ್ಮ್ ಅನ್ಕೊಡಿತ್ತಂಡೆ ಬೇಕಾದ್ರೆ ನಾನು ಖಾಲಿ ಕಮ್ಯುನಿಟಿ ಪಾಡಕ್ಕೆ ಕೆಲವರು ತೂಪುಜಾರು ಬ್ಲಾಗ್ ಪಾಡ್ನ ಮೇಲೆ ತೂಪರದ ಇಟೇತು ಆಲ್ಮೋಸ್ಟ್ ಇಟ್ಸ್ ಒಂಜಿ ವಾರ ಜಾಸ್ತಿ ಎನ್ಮ ದಿನ ಆಂಡಿ ನಿಕ್ ಕಣ್ಣು ಸ್ಟಾರ್ಟ್ ಆದ್ ಇತ್ತದ ಜೋರಾತು ಒಂಚೂರು ನಾವು ಗೊತ್ತಾವನಿಕ್ಲಿಗೆ ಸೀತಾ ಆಫೀಸ್ದಿಲ್ಲ ಡ್ಯೂಟಿ ಮಾತ್ರ ಬರೋದಿಲ್ಲ ಕಾಣದ ಚೂರು ಪ್ರಾಬ್ಲಮ್ ಹಾಕೊಂಡು ಆಯ್ತು ಬೊಕ್ಕ ಬೈಯ ಕೊನಾಗ ಮಲ್ಲೆಚ್ಚಿ ಬಸ್ ಎಂಚ ತೂಪೇರ್ಪಣ ಒಂಜಿ ಕಣ್ಣು ಮಲ್ಲ ಒಂಜಿ ಕಣ್ಣು ಬಸ್ ಎಂಚ ಮನ್ಪೇರ್ಪಂಡು ಏಲಿ ಅಂತೂ ಇಲ್ಲಕ ಮನ್ಪೇರು ಮಾರೆ ಒಂಥರ ಅನ್ಕಂಫರ್ಟೇಬಲ್ ಆಪುಂಡು ಬಸ್ ಬರಲ್ಲ ಜಾಸ್ತಿ 12 ಪತ್ತೆರ ಆಪುಜ ಓದೋದು ಹೋಗ್ಬಿಡತ್ತೆ ఒక ಡಸ್ಟಿಗೆ ಮಾತ್ರ ಜೋರ್ದು ಹಾಕೊಂಡು ಕುತ್ತುಂಡು ಬೇನೆ ಉಂಡು ಕಣ್ಣು ಗಡಿ ನೀರು ಬರ್ಪುಂಡು ಕನ್ನಡ ತೂಕ ಸರಿ ಅವು ಬೇಗ ಸರಡು ಬನ್ನಟ್ಲೆ ಬೇಗ ಬ್ಲಾಗ್ ಬರ್ಪುಂಡು ಅವಾಗ ಎಲ್ಲ ಬ್ಲಾಗ್ ಇಪ್ಪಂದು ಗೊತ್ತುಜಿ ಈ ಕಣ್ಣು ಪಂತ ಬ್ಲಾಗ್ ಮಾಡ್ಕೊಂಡು ಜಾವಂದಿ ಕಿಂದಾನ ಮಂದೆ ಅಂದು ಅಂಚ ನಿಖಲ್ ಸಪೋರ್ಟ್ ಮಾಡ್ಕೊಂಡು ಬಂದು ಏನಿದೆ ಅವು ಬಂದ್ಪೇರತ್ತ ಒಂಜಿ ಮುಗಿನಾಗ ಒಂಜಿ ಬಣ್ಣಾಗ ಕುಡಂಜಿಗೆ ಪುಡ್ಸೋತಿಜ್ಜಿ ಬಂದಂದು ಮಣ್ಣು ಜ್ವರ ಅಂಡ್ ಕಾರ್ ಬೇನೆ ಆಂಡ್ ಇದು ಕೂಡ ಕಣ್ಣು ಗ್ಯಾಪ್ ಕುರ್ದು ಇರಿಟೇಟ್ ಮಂತ್ ಒಂದುಂಡು ಅವಳ ಒಂಚನ್ ಸಿಚುವೇಶನ್ಸ್ ಪಂಡ ವರ್ಸ್ಟ್ ಸಿಚುವೇಶನ್ ಇಪ್ಪುನಾಗನೇ ಇಂಚ ಸೀಕ್ಲು ಮಾತ ಬರ್ಪುನು ಪುನಡು ಕಣ್ಣು ಬೇನೆ ಎತ್ತು ಕಣ್ಣು ಬೇನೆ ಪಗಾರುಂಡು ಮಾತಾಡ್ತೆ ಅಂಚ ಮಲ್ಲೆಜ್ ಬೇಗ ಸುಮಾರಾವು ತೂಕ ದಾದಾಪುಂಡು ಬಂದು ಅಂಚ ಬ್ಲಾಗ್ ಎಲ್ಲಿಯೇ ಇನ್ಫಾರ್ಮ್ ಮಾಡ್ತಾರೆ ಬಂದಿನ ಬ್ಲಾಗ್ ಅದು ಸೊ ಎಸ್ ಲೈಕ್ ಮಂತ್ಲಿ ಶೇರ್ ಬಿಡ್ತೀನಿ ಶೇರ್ ಮಾಡ್ಕೊಡ್ಚಿ ಕಮೆಂಟ್ ಮಂತ್ಲಿ ಐ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮರ ಕೊಡ್ಚಿ ಅಂಚ ಈ ಕಂಡು ಬೇನೆ ಮಾತ ಇತ್ತು ನಿನ್ನೈತೆ ಪಂಡ
ದಾದ ಒಂದು ವಿಚಿತ್ರ ಎಲ್ಲ ಕಾಪಿ ಈ ರೋಡ್ ಮಾತ ಬಂದಾಗ ದಾದ ಎನ್ನುವರ ದಾದನ ದಾದ ಪಂಪೆರ ದಾನ ಅಂಚದ ಮಂಡೆಡ್ ಬರ್ಕೊಂಡು ಇದು ಪಿದಡ್ರೆಲ್ಲ ಮನಸ್ಸು ಜಂಕಿ ಕಣ್ಣನ್ ಪತ್ತುಂಡ ಈ ಕೊಟ್ರಸಿ ವೈದ್ಯನಿಸಿದ ಬೇಲೆಗ್ ಅಂಚ ಯಾವ ಈಗ ಆಗೈತಿ ಇರ್ಲ ಯಾರು ಇಂಚೂರು ಇನ್ಫಾರ್ಮ್ ಅನ್ಪಂದ್ರೆ ಮಂದಿ ನಚ್ಚಿದ ಕಡೆ ಪಂಡತೆ ಅಂಚ ಸರಿ ನನ್ನ ತಿಕ್ಕಗ ನನ್ನ ನೆಕ್ಸ್ಟ್ ಬ್ಲಾಗ್ ಅವೇ ಪನ್ನಿಕ್ಲ ಗೊತ್ತುಚ್ಚಿ ಆ ಬ್ಲಾಗ್ ನಮ್ಮ ತಿಕ್ಕಗ